Happy birthday to you. Happy birthday to you. Hi Lovebirdz family, guys. Good morning, ಮಾತಾರೆಗ್ಲಾ. Good morning, ಮಪ್ಪಲಿ. Hi ಮಪ್ಪಲಿ. ಸನ್ನಿ hi. Hi ಮಪ್ಪಲಿ. ಅವಳು guys ಮಕ್ಕಳಿಗೆ hi. Hi. ನಾನೇನಿ ಬಕ್ಕಿ ತೋಜೊಂದು ಎಂಕ್ಲೆಗೆ ಅದೇನು ತೋನ್ನುಳ್ಳೇರು ಇನ್ನಿತ ವೀಡಿಯೋದ ಪಂಡ ನಮ್ಮ ಇಲ್ಲ ನೀನು ಕೊರಲ್ ಪಾಡ್ರೆ ಅಂಚೆ ನಿಮ್ಮ ಮಾಮನ ಬರ್ತ್ಡೇಲು ಉಂಡು ಸೊ ಇನ್ನು ಐತನೇ ವ್ಲಾಗ್ ಇಂಥ ಮಂದಿ ವೀಡಿಯೋನ ಸ್ಟಾರ್ಟ್ ಮಾಡ್ಕೊಡ್ದು ನೀಕಲ್ಲು ನಮ್ಮ ಚಾನಲ್ ಸುರತು ಅಂತಾರಡ ನನ್ನ ಸಬ್ಸ್ಕ್ರೈಬ್ ಆದಿತ್ತು ಜೋಡನಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ ಗೈಸ್ ಸರಿ ಅಪ್ಪಣ್ಣ ಆಯ್ತು ಒಂದು ವೀಡಿಯೋನ ಸ್ಟಾರ್ಟ್ ಮಾಡ್ಕೊಡತ್ತೆ ಗೈಸ್ ಇತ್ತೆ ಗಂಟೆ ಆಜಿ ಮುಕ್ಕಾಲ 9 ಸಾನ್ವಿದ ಬೇಗ ಲಕ್ಕದೇರಿ ಕೊರಲ್ ಪಾಡ್ರೆ ಅಂಚ ಮಾಮೂಲ ಅಮ್ಮಲ್ಲ ಅವಳು ರೆಡಿ ಮಂತೊಂದಿಲ್ಲೇರು ಕೊರಲ್ ಪಾಡ್ರೆ ಅಪ್ಪ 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 ಮಾಮೂಲ ಅಮ್ಮಲ್ಲ ಅವಳು ಕೊರಲ್ ಪಾಡ್ರೆ ರೆಡಿ ಮಂತೊಂದಿಲ್ಲೇರು ಸೊ ಹಿಂಗೆ ನನ್ನ ಪೋಡಾತಿರ್ತು ಕೊರಲ್ ಪಾಡ್ ನೆಂಚ ಪಂದು ಪೂರ ತೊಷ್ಪಾವೆ ನಿಕ್ಲೆಗಿನಿ ಸರಿ ಪೋಯಿ ಇನ್ನು ಮರ ತೀರ್ತು ಪೋದ್ ಬರ್ಕ ನನಗೆ ಬೆಲ್ಲ ತೈರಕ್ಕೆ ಗಂಧನ ಪಾಡ್ರಪ್ಪು ಅದಕ್ಕೋಸ್ಕರ ಆಯ್ತು ತೈರಕ್ಲೇನು ಪೂರ ದೆಪ್ಪೋಡು ದೆತ್ತದು ಗಂಧನ ಪೂರ ಮುಟ್ಟಾವೋಡು ಮೂಲದಲ್ಲಿ ಹೆಂಗನ್ನ ಚಂದ ಬಾಬಾ ಅಜ್ಜಿರವಲ್ಲು ಬೇತೆ ಬೇಲೆ ಮಂತು ಅಂತೆರಡ ಆರ್ನ ಬೇತನೇ ಬೇಲೆ ಅವನೊಂದು ಪಿರವಡು ಸೊ ಪೂರ ಬಾಜಿರಲ್ಲೇನು ಪೂರ ದೆತ್ತೊಂದುಲ್ಲೇರು ನನೈತೆ ಒಂದೇನು ಕೊರಲನ್ನು ಉಲಾಯಿ ಕೊಂಡರಪ್ಕೊಂಡು ಸೊ ಅದಕ್ಕೋಸ್ಕರ ಪಿರವಡು ದೀಪವ ತಂದು ರಾಜರ ಪೋಪಿಂದ ಕೊರಲ್ ಮತ್ತು ಪಾಡ್ದಾಂಡು ನನಗೆ ತೈಕ ಐನ್ ಬಗ್ಗೆ ಓಡತೆ ಸೊ ಅದಕ್ಕೋಸ್ಕರ ಅಮ್ಮ ರೆಡಿ ಮಾಡ್ತೊಂದಿಲ್ಲ ಇರ್ತಲೆ
ಅಮ್ಮ ಮಾತೆಲ್ಲ ರೆಡಿ ಮಂತೊಂದುಲ್ಲೆ ಸೊ ನಮ್ಮನ ಮಿತ್ತದು ಸ್ಲ್ಯಾಬ್ ಪಾಡ್ದಿನಟ್ಟು ತಿಮರ ಅಂತೆಲ್ಲ ಆಯ್ಕೆ ಆತಂದೆ ಸೊ ತಿಮರದ ಚಟ್ನಿ ಆವಡತೆ ಇದಕ್ಕೋಸ್ಕರ ಯಾನ್ಲ ಸಾನಿಡ ಬತ್ತ ತಿಮರೆಂದು ಕೊಯ್ಕಂದೆ ಸಾನು ಕೊಯ್ಪಾರಿ ತಿಮರೆ ಕೊಯ್ಪಾರಿ ಶೋಕ ಆತನತೆ ತಿಮರೆ ಮಸ್ತ್ ಶೋಕ ಆತಂಡೆ ಆಯ್ತು ನೀರ್ಲ ಬೂಡ್ದನ್ನೆಕ್ಕೆ ಮಾತ ಐಟಮ್ ರೆಡಿ ಆಂಟು ಇಯರ್ನಿಕುಲು ಸೊ ಮೂಲು ಅಮ್ಮ ನಮ್ಮ ಹಿರಿಯ ಕಲೆಗೆ ಒಂಜಿ 2 ದಿನ ತಾನಿ ತಟ್ಟಿಡು ದೀಪೇರು ಸೊ ಪ್ರತಿ ಒಂಜಿ ಫಂಕ್ಷನ್ಗೆಲ್ಲ ಇಂಚೆನೆ 2 ದಿನ ತಾನಿ ಇಂಚೆನೆ ಆಕಲ್ನ ನಮ್ಮ ಹಿರಿಯ ಕಲೆ ನೆನೆತದ್ದು ದೀವು ಓಡಾಕೊಂಡು ಸೊ ಮೂಲು ಸಾನ್ವಿನ ಫಸ್ಟ್ ಕೊರಲ್ದ ಪರ್ಬ ಒಂದು ಸಾನ್ವಿನ ಕುಲ್ಲಾದೆ ತುಲಿ ಮೂಲು ನನಗೆ ಅಮ್ಮ ಪೂರೆಲ್ಲ ಬೆಳಸೊಂಪು ಪೇರು Babushi, dura. Dura. Karlo. Ente jappol duka. San ente jappuna pa? Jappule? Tik jappulege. Ente jappuna. Ente jappuna. Minta kucuara iru ya, bagus. Minta kucuara. Wah, wah. Happy birthday to you. Happy birthday to you. Happy birthday to you, dear Mamu. Happy birthday to you. Apa bantu diri luar? Dear happy one. Dubi. Arwoko kudural bantu diri. Set maju ke kamar. Bapak juga. Baik birthday. ಗೈಸ್ ಕ್ಲಿಯರ್ ಏನಿತ್ತು ಒಂದು ಸಿಂಪಲ್ ವ್ಲಾಗ್ ಕೊರಲ್ ಪರ್ಬ ಮತ್ತು ಮಾಮನ ಬರ್ತಡೆ ಒಂಜೇ ದಿನ ತಾಂಡು ಸೊ ಹಂಚ ಏನಿತ ವ್ಲಾಗ್ ಒಂದು ಸಿಂಪಲ್ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಪ್ಪು ನಿನ್ನೆ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ಲಿ ಗೈಸ್ ಈತೇನು ಪನ್ನೊಂದು ಇಂಥ ವ್ಲಾಗ್ ಇದೆ ಏನು ಮಾಡ್ಬೋ ಗೈಸ್ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕಿಲ್ಲ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್